ಸುಂದರಿ ಫುಲ್ ಸೀರೆ ಕೊರ್ಲಾತೀರಿ ಒಂದೇನು ನಣ್ಣಾಪುಣ ಆಪುಣ ಪೋಯ್ಟ್ ನಡು ಎಲ್ಲ ಕಪ್ಪುದ ಒಂಜಿ ಗುಜ್ಜೆ ಮೂಲು ಮಂಜುಳ್ಳ ಗುಜ್ಜೆ ಮೂಲು ಒಂಜಿ ಕಪ್ಪುದ ಗುಜ್ಜೆ ಹಾ ವಾ ವಾ ಏ ನಟ್ರಿ ತೀರ್ ಚಂದ್ರಲೋಕ ತೀರ ಐತೆ ಚಂದ್ರಲೋಕದ ಬರಿತಕ್ಕೆ ಹೋಪಿನ ಅಂದ. ಹಾಯ್ ಲಬ್ಬಟ್ ಸಮರಿ ಗೈಸ್, ಗುಡ್ ಈವ್ನಿಂಗ್ ಮಾತಾಡಿಗ್ಲ ಸಾನ್ವಿ ಹಾಯ್ ಮನ್ಪ್ಲೆ ದಾನೆ ಬುಡ್ಚಿ ತುಲೆಂಗಲ ಸಾನ್ ಬಾಬಾ ಕೋಪ ಬೈದನ್ಗೆ ದಾಯ್ ಸಾನ್ವಿ ಬಟರ್ಫ್ಲೈ ಉಂಡು. ಓ ಅಲೆ ಒಲ್ಲು ವೈಟ್ ಕಲರ್ the butterfly ಪೋಂದುಂಡು. ಹಾಯ್ ಮಲ್ಪ್ಲೆ ನಮ್ಮ ಗೈಸ್ ನಕ್ಲೆಗ್, ನಮ್ಮ ಗೈಸ್ ನಕ್ಲೆ ಹಾಯ್ ಮಲ್ಪ್ಲೆ ಸಾನ್ವಿ. ನಮಸ್ತೆ ಗುಡ್ ಗರ್ಲ್. ಇಂತ ಬ್ಲಾಗ್ ದಾದ ಪಂಡ ಡೈಲಿ ರೂಟೀನ್ ಬ್ಲಾಗ್ ತುಕ ಇಂತ ಬ್ಲಾಗ್ ಎಂಚ ಪೋಪುಣ ಪಂದ ಅತಿ ಸಣ್ಣ ಅಂದ್ ಪೋಯಾ ಜೈ ಜೈ ಮುಲ್ತಲೆ ಅಜ್ಜಿಲ ಪುಲಿಲ್ಲ ఇక్కడ ಗೊಬ್ಬೊಂದುಲ್ಲೆ ಈ ಗೊಂಬಲೇನ್ ಪೂರ ನೇಲ ಅದು ಗೊಂಬೆನ್ ಕುಡದ ದಾಂಡಿರೆಗ್ ಹೌದಾದ ಹೌದಾದ ಸಣ್ಣ ತಾಂಟುಂಡು ತಾಂಟುಡಿತ್ತೆ ತುಲೆ ತಾಂಟುಂಡು ದೂರ ಪೋಪಿನಿಯೇ ಮೇಡಮ್ ದೂರ ಪೋಪಿನೀರು ಆಂಡ ಗಾಡಿ ಹಿಡ್ಕೊಲ್ದೀರ್ನ ಆಂಡೆ ಬಾಜಂದೆ ಪುಕ್ವಾರ ಬಾಜಂದೆ ಬಾಜಂದೆ ಅಂದೀರೇ ಬದಿಕ್ತಾರ ಬಾಜನ ಅನ್ಯ ಆಂದೆಕ್ಕದಿನೇ ಈರ್ ದೇಕ್ವಾರ ಅಂದೆ ಹೌದಾ ಹೇಗೆ ಜನ ಅಂಚ ಮನ್ಪುನ್ ಕೆರೆಪುನು ಕೊಡ್ಲತ್ತೇವು ಸಣ್ಣ ಬಾಬನ ಕಾರ್ಡ್ ಒಂಜಿ ಕಾರ್ಡ್ ಮಾತ್ರ ಗೆಜ್ಜೆ ಕುಡೊಂಜಿ ಕೈಟುಂಡು ಗೆಜ್ಜೆ ಅದೇ ಅದೇ ಬಾಬಾ ಕೈಟುಂಡೆ ಅಮ್ಮನ್ಕನಾ ಅಮ್ಮನ್ಕನಾ ಸಣ್ಣ ಬಾಬಾಗ ಗಟ್ಟಿ ನಿದ್ರೆ ಬೈತನ್ಗೆ ಎಂಚಪ್ಪ చెప్పును అంచ చెప్పునే కల్కండ్ బులా చెప్పునా అంది ఓ వీడియో చెప్పున బొచ్చా మల్పుగా ఉంట్లే ఉంట్లే మల్పుగా. రెడీ 1 1 2 3 స్టార్ట్. ఆ పచ్చ పచ్చి ఆ పచ్చ పచ్చి స్టాప్ పెడితే దొమ్ముండు. ఫస్ట్ ఆ పచ్చ పచ్చ మల్పు పిల్లికాయ పత్తనా మల్పులే. ಬಾ ಪಿಲಿ ಊರುಂಡಿ ಅಷ್ಟೇ ಗಜಾನಿತ್ತೆ ಶುಂಠಿ ನಡೆಗೆ ಬತ್ತೆ ಹಿಂಗ ಕೆಲವು ಗಿಡಕುಲ್ ಪೂರ ಬೋಡಿತ್ತಾನೆ ಅದಕ್ಕೋಸ್ಕರ ಬತ್ತೆ ಶುಂಠಿ ನಿಲ್ಲುತ್ತೆ. ಓಯ್ ಶುಂಠಿಟ ಪಾತಿರ್ಕ ಶುಂಠಿಗೆ ಗೊತ್ತುಂಡು ಬರ್ಪಣ ಗೊತ್ತುಂಡು ತೂಕ ಎಂಚ ಐತಾ ಅದು ಕುಲ್ದನದಾದ ತೂಕ ಸುಲೆ ಹೆಂಗಲ್ಲ ಶುಂಠಿ ಇಲ್ಲೇರ್ ಮೂಲು ಶುಂಠಿ ಯಾನ್ ಬತ್ತೆ ಸೋ ಕುಡ್ಬಿದ ಅಡಿಯರ್ ಆರ್ನ ಫಸ್ಟ್ ಏಸ ಮಾಡೋಡಿ ವಿಡಿಯೋ ದಿನ ತುಲೆಂಗಲ ಬಾರಿಂದ ದಸಕೇರ್ ಬೈದಿರ್ತಿಲ್ ಬಂಜಿ ಪುಜಂದು ಜಂಜಿಲಿಂದ ಬಂಜಿ ಗಟ್ಟಿ ಆತನ್ಗೆ ಅದೇ ಶುಂಠಿ ತುಲೆಂಕ ಶುಂಠಿ ದಾದನ ಕೊರ್ರೆ ಬರೋ ಒಕ್ಕೊಂದುಲ್ಲಿ ದಾದ ಶುಂಠಿ ಹೊರಗಾಣಿಕೆ ಒಂದೆತ್ತ ವಾರಿಂದ ಹೊರಗಾಣಿಕೆ ಮಂಡೆ ಮಂಡೆ ಕಿರ್ಮಿ ಚಾಕ್ಲೇಟ್ ತುಲೆ ಚಾಕ್ಲೇಟ್ಸ್ ಪೂರ ಕೊಡ್ತೀರಿ ಒಂದೇನು ಪುಲ್ಲಿಗತ್ತು ಯಾನೆ ತಿನ್ಪಿನ್ ತುಲೆ ಎಂಗಲ ಒಂದೇ ಕುಂದು ಕಂದಿರ್ತಲೆ ಮಂಡೆ ಟೊಪ್ಪಿ ಪಾಡ್ನ ಫುಡ್ಡುಗು ನಮ್ಮ ಮಲ್ಪುನಾಗ ಪುರ ಕಂಚನೆ ಗ್ಲೌಸ್ ಉಂಡು. ಸೊ thank you ಶುಂಠಿ, thank you so much. Thank you ಅಗತ್ಯ ನನ್ ಕೊರಿಯಾರಿ ಇರತೆ ಇದು ಕೂಲಿ ಏರ್ನ ಇರ್ಲಕಾನೆ ಪೋಪುಂಡು ರಡ್ಡ್ ಅದೇ ಶುಂಠಿ ಇರ್ಲಕಾನೆ ಮೆಲ್ಲ ಪೋಪುಂಡು ತುಲೆಂದು ಒಂದು ದಾದ ಟರ್ಕಿಯಾ ಇರ್ಲಕಾನೆ ಉಂಡು ಶುಂಠಿ ಟರ್ಕಿ ಅಂದ್ ಗೈಸ್. ಲಾಸ್ಟ್ ಟೈಮ್ ನಿಕಲ್ ಸ್ವಿತಿನ್ ಬಾಲೆ ಮೂಲು ಉಂತುದು ಬಂದಿತ್ತೆ 10 ರೂಪಾಯಿದ ಕೋರಿ ತೋಜಾದಿತ್ತೆ ಅಂತಲೆ ಅಲ್ಲೇ ಕ್ವಾಕ್ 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 ಅಲ್ಲೆಲ್ಲ ಡಕ್ಕುಂಡು. ಓ ಅವಲ್ ತುಲೆ ಪೂರ 10 ರೂಪಾಯಿದ ಕೋರಿ ಎಂಚ ಆತುಂಡು ಗೈಸ್. 10 ರೂಪಾಯಿದ ಕೋರಿ ಇತ್ತೆ ರೂಪಾಯಿಗ್ ಶುಂಠಿ 700 rupees the range ಆತನಿತ್ತು ತುಲೆ ತುಲೆ ಗೈಸ್. ಎಂಗಲ್ಲ ಪೆಟ್ಟಿಸ್ಟ್ ಪೆಟ್ಟಿಸ್ಟ್ ವಿದ್ಯೆ ಉಂಟು ಹೊಂದಾದೆ ಈಗ ಒಂದು ಸ್ವಾಗತ ಬಂತೀನ ನಾನು ಸಾನು ಇಲ್ಲ ತೊಂಬೈದನ ದಿನಲ್ಲ ಬಾರಿ ಖುಷಿ ಆತತೆ. ನಾನು ನಾನೊಂದಿನ ಪುರ್ಸೋತುಟ್ಲೆ ತೊಂಬರ್ಪೆ ಹೋಯ್ನ ಇರ್ ಕತ್ತಿ ಬತ್ತೊಂದೂರ ದಾಯ್ ಪೋಯ್ ಬಂದು ಮನ್ಪೇರ ಇಜ್ಜಿನ ಇರ ನೀ ಸೋಕ್ ಬಿದರ್ಪಾಯ ಐಸ ಡಕ್ ಮಾತ್ರ ಬಾರಿ ಸೋಕುಂಡಿ ಶುಂಠಿ ಬಾರಿ ಸೋಕುದ ಡಕ್ ಹೆಂಗ್ ಕೊಂಜಿ ದಿನ ಕೊರ್ಪಾರ. ಕೋ ಬಂದ್ಬಿಡ್ಲಿ ಇಲ್ಲ ಗೈಸ್ ಒಂದು 10 ರೂಪಾಯಿದ ಕೋರಿ ಶೋಕ್ ಆತನ. ಹೌದಾ ಅವಲೆ ಕುಲ್ದಿನ ಕಡೆ ಹೆಂಗ್ ಫೋನ್ ಬಂದ್ ನಡೆದಿನ ಚೌಲಿ ಉಂಟು ಬಲ್ಪಂದತಾವ್. ಬಲ್ಪಂದತ ನೆಕ್ ಇರ್ಲಕನೆ ಪೊಡಗಿದ ಸಂತಾನಿಜ್ಜಿ ಮನುಷ್ಯರ ಪ್ರೀತಿ ಉಂಟು ಅದೇ. ವಾವ್ ಸೂಪರ್ ಉಂಟು ಸೂಪರ್. ತುಲೆ ಒಂದು 700 700 ಪೋಪುಂಡಿತ್ತೆ ಕೋರಿ ಅದೇ ಬಾರಿ ಶಿವಕುಂಡಿ ಮಿತ್ತಿಲ್ಲ ಕುಂದನ ಕೋಕೋ ಕೋಕೋ ಈರೂರು ಬನ್ಲಿ ಕೋಕೋ ಕೋಕೋ ಅಂಚಿಡ್ ಕೋಕೋ ಮೂಲ ಫುಲ್ ಸೌಂಡ್ ಸುಂಟಿ ದಾಸಾಳದ ದಾಸಾಳದಿಲ್ಲ ರೀ ಎತ್ಲುಂಡು ಎಂಕಿತ್ತೆ ಇರ್ನ ಎಂಡ ಒಪ್ಪ ನಿನ್ನ ನೀರು ಕೊರೋಡು ಒಂದು ನೀರ್ನ ಬಿರೋಡಿ ಬರ್ಕೊಂಡು ಗೆಲ್ಲಿಜ ಅಲ್ಲ ಮತ್ತೆ ಇಡಿಯಟ್ಲ ಕೂಡ ಬೇಸಪ್ಪ ಆತನ ಮಾರೆ ಎಂಚಿನಿ ಬೇಸಪ್ಪ ಫುಲ್ ಬೇಸಪ್ಪದಿಲ್ಲ ಆತನ. ಹಾ ಒಂದು ಗೈಸ್ ತುಲೆ ಒಂದು ಬಾರಿ ಶೋಕದ ಕೇಪುಲ್ದ ಪೂ ಕಲರ್ ತುಲೆ red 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 ತೂಕ ಕೊನಕ ಅಂಡ ಆಪುಂಡು ಮತ್ತೆ ತೂಕ ಆಪುಂಡ ತೂಕ ಆವಡೆ ಬೊಕ್ಕ ವಿದ್ಯೆ ಕರಿಬೇಕ ಆವಡೆ ಕೊರ್ಲೆ ಜೈ. ಗೈಸ್ ತುಲೆ ಸೂಂಟಿನ ಪಪಾಯ ಬಾರಿ ಶೋಕ ಆತನ ಸೂಂಟಿನ ಪಪಾಯ ಅದೇ ಸುಂಟಿ ಕಷಿಯ ಕಷಿಯ ಕೆಂಪು ಕಲರ್ ಉಲಾಯಿ ಕೆಂಪು ಕಲರಾ ತುಲೆ ತುಲೆ ಕೋರಿ ತುಲೆ ಏತು ಮೋಕಿ ಕೋರಿಗೆ ಕೋರಿಗೊಂಜಿ ಏತು ಮೋಕಿ. ಗೈಸ್ ಒಂದು ಎಂಚಿನಿ ಪಂಚಪತ್ರತೆ ಹತ್ತು ಸಾಂಬಾರ ಬಳ್ಳಿ ಸಾಂಬಾರ್ ಬಳ್ಳಿ ಸಂಬರ್ ಬಳ್ಳಿ ಸಾಂಬಾರ್ ಬಳ್ಳಿ ಸಂಬರ್ ಬಳ್ಳಿ. ಹೌದದು ಗುಲಾಬಿಯಾ ಬಿತ್ತ ಲತಂಡು ಬಿತ್ತು ಎಂಚಿನದೇ ಒಗದದು ಬಟಾಣಿಯಾ ಶಂಖಪುಷ್ಪ ಕೊರ್ಲಿ ಕೊರ್ಲಿ ಶಂಖಪುಷ್ಪ ಓ ಕಲರ್ ಓ ಕಲರ್ ಎಂಚಿನ ಇತ್ತೆ ನಂಚ ಪನ್ಪರೀರು ಇತ್ತೆ ನಲ್ಪೊಡೆ ಇಂಚ ಪನ್ಪರೀರು ನಲ್ಪಾಂಡೇರೆಗ್ 18 ತುಕ್ಕ ವೈಟ್ 18 ಅವು ಆತ್ ಬಿತ್ತು ಪಂಡಾಪುಣ ಸೂಟಿನ ಒಂಜಿ back ground music like ಉಂಟು. ಎಂಚ ಸೂಟಿ ಒನ್ಸ್ ಮೋರ್ ಕುಡ ಬಲ್ಲೆ ಕುಡ ಬಲ್ಲೆ once more once more ಅಂದ ಅಂದ ಅದೇ ಬಂದ್ಪೋಲ್ ತೂ ತೂಯಿ ಪಕ್ಕ ಬಂದ್ಪೋಲ್ ಇತ್ತಾಳೆ. ಹ್ಮ್ ಬೊಕ್ಕ ಬೇದ್ದ ಅದೊಂಡು. ಹ್ಮ್ ಕರ್ಮ ಇರ್ನ ಗಸ್ತುಕ ಅಮೃತ ಬಳ್ಳಿದ ಕಷಾಯ ಎಂಚ ಮಂತ ದೊಡ್ಡ ಪನ್ಪೇರು ಕೇನ್ಲೆ ಮೂಜಿ ನಾಲ್ ಇರೆ ಬೊಕ್ಕ ಸಂಬಾರ್ ಬಳ್ಳಿ ಅಡಿಗೆ ತಂಡು ಮೂಜಿ ಬಗೆ ಮೂಜಿ ಬಗೆ ಅಂಡ ಪಂಡ ದಂಟು ಅವು ಒಂಜಿ ಆತೆ ಅವು ಒಂಜಿ ಸಂಬಾರ್ ಬಳ್ಳಿ ಸಂಬಾರ್ ಬಳ್ಳಿ ಅಮೃತ ಬಳ್ಳಿ ಒಂಜಿ ರಡ್ಡ್ ಪಕ್ಕ ತುಳಸಿ ಎಡಮುಂಚಿ ರಡ್ಡು ಲವಂಗ ಬೊಕ್ಕ ಬೆಲ್ಲ ಶುಂಠಿ ಮಂಜೋಲ್ ಒಂಚೂರು ಬೆಲ್ಲ ಒಂಚೂರು ಬೆಲ್ಲ ಆತ ಪಾರ್ದು ಕೊದ್ದೋಡ ರಡ್ಡು ಲೋಟ ನೀರು ಸಮ ಕೊದ್ದೋಡು ಅದಂಟು ನಿಂಚ ಗುದ್ದೋಡ ದಂಟು ಗುದ್ದೋಡು ಅಮೃತ ಬಳ್ಳಿ ಗುದ್ದೋಡು ಪೂರೆಲ್ಲ ಗುದ್ದುದು ಪಾಡು ಗುದ್ದೋಡು ಶುಂಠಿ ಗುದ್ದೋಡು ಬಾತ ಗುದ್ದೋಡು ಒಂದು ವೈಕ್ ಹಾಪುಂಡು ಅವ ಅವ್ ನಿನ್ನ ಮಾಚಕ್ ರೆಡ್ಡೆ ಮರ್ದವು ಜೋಕ್ಲೆ ಬರಾಪುಣ ಕಫಕ್ ಒಂದು ವಾರೋಡಿ ಸತಿ ಕೊರಲಿ ಅಂಚೆದ್ದೆಲ್ಲ ಕೊರೊಂದಿದೆ ನಿನ್ನ ಜ್ವರ ಬತ್ತುಂಡತ್ತ ಜ್ವರ ಬಾರ ಮಲ್ಲ ಬರ್ದವು ಅಂದ್ ಒಂದು ವಾರೋಡ್ ಒಂದ್ಸತಿ ಕೊಂಡು ನಲ್ಲ ನಡಪುಂಡತ್ತೆ ಪಂಡ ಎದ್ದೆಲ್ಲ ಪಡ್ಚ ತಿಂಗಳು ಒಂದ್ಸತಿ ಅವಣ ಜೈ ನಮ್ಮ ಕಾಪುರ ಗೊತ್ತು ಜೊತೆ ನಮ್ಮ ಹಿರಿಯ ಕಂಡಬರ ಕೆನಡಾಪ ಒಂದು ಹೋಗಿದೆ ಸುಂಟಿ ಕೂಡ ಇರ್ಗ್ಯಾಪುಡು ಹೋಗ್ಬತ್ತ ತಿನ್ ಗಿಡ ಮುಂಚಿಯಾ ಮುಂಚೆ ರಾಸು ಕೊರ್ಪರ ಅಂದಿರ ನಮ್ಮ moms kitchen full ಮುಂಚಿ ಒಪ್ಪುಣ. ಗೈಸ್ತಲೆ ಒಂದು ರಾಗಿ ಸರಿ ಏನಿ ಮಲ್ಪಾರೆ ರಾಗಿ ಸರಿಕ್ ಆ ಶೋಕ್ ಮಂತದ 1 ಕೆಜಿ ದಾತ್ ಮಲ್ತೊಂದು ಲ್ಯಾನ್ ದೆಕ್ಕದ್ ನುಂಗಾದ ಪೂರ ಆತಂಡ್ ಒಂತ ಡಿಲ ಅಣ್ಣ ಒಂದ್ 4 ದಿನ ಬರ್ಸೈತ್ ನಂಚ ಅದು delay and so ನುಂಗಾರೆ ಈತ ದಿನ ತಾಗಂಡ್ಲ ಸೊ ತಲೆ ಶೋಕ್ ನುಂಗುದುಂಡು ಯಾನ್ ಮೂಲ್ ಯೂಸ್ ಮಾಡ್ನ ಇಂಗ್ರೀಡಿಯೆಂಟ್ಸ್ ಒಂದು ಪರ್ ಕಪ್ಪುರ್ದು ಅಂಚನೆ ಮಸೂರ್ ದಾಲ್ ಅಂಚನೆ ಬಾಯ್ಲ್ಡ್ ರೈಸ್ ಮೂಲುಂದೆಲ್ಲ ದೆಕ್ಕದ ನುಂಗಾತಿತೀನಿ ಅಂಚನೆ ಒಂಜಿ ಇರುವ ಬಾದಾಮ್ ಅಂಚನೆ ಇಡೀ ಗೋಧಿ ಅಂಚನೆ ಒಂತ ಜೀರಿಗೆ ಅಂಚನೆ ಮುಲ್ಪ ದೆಂಗಿ ಕಪ್ಪು ಕಡ್ಲೆ white corn seed ಬರ್ಬುಂಟಲೆ ಒಂದೇನಂತ ಜಾಸ್ತಿ ಪಾಡುವೆ ಅಂಚನೆ ಸಾಬಕ್ಕಿ ನೆಲಕಡ್ಲೆ ಬೀಜ ಅಂಚನೆ ತೊಗರಿಬೇಳೆ ಸೊ ಈತೆ ನಾನು ಪಾಡುವೆ ಒಂದು 5 ತಿಂಗಳು ಮಿತ್ತದ ಜೋಕ್ಲೆ 4 ತಿಂಗಳದ ಮಿತ್ತ ಜೋಕ್ಲೆ ಎಲ್ಲ ಕೊರಲಿ ಐಕೆ ಒಂತಂತ ಪ್ರಮಾಣ 1 ಕೆಜಿಗೆ ಏತೇತ್ ಬೋಡು ಆತೇ ಪಾಡ್ನು ಪಂಡ ಡೈಜೆಸ್ಟಿವ್ ಸಿಸ್ಟಮ್ ನನ ಶುರುವಾವಡಾತಂದೆ ಐಕೋಸ್ಕರ ಈತೇನು ಒಂತಂತ ಪ್ರಮಾಣನೆ ಪಾಡ್ನು ಪಕ್ಕ 2 ಕೆಜಿ ಅಂಡ ನೆತ್ತ ಡಬಲ್ ಪಾಡ್ನು ಅಂಚ ಮಲ್ತೊಂದು ಪೋಪಿನ್ನಮ ಸೊ ಒಂದೀತ್ ರಾಗಿ ಸರಿಕೆ ಯೂಸ್ ಮಲ್ಪುನು ಒಂದು ತುಲೆ ಗೈಸ್ ಒಂದು ನಮ್ಮ ಸಿರ್ಲಾಕ್ ಯೂಸ್ ಮಲ್ಪುನ ಇಂಗ್ರೀಡಿಯೆಂಟ್ಸ್. ಸೊ ಮೂಲು ಯಾನ್ ಕಡಲೆಬೇಳೆ ಅಂಚನೆ ತೊಗರಿ ಬೇಳೆ ಅಂಚನೆ ಒಂದು ಗೋಧಿ ಕಡಿ ಅಂಚನೆ ಸೋನಾ ಮಸೂರಿ ರೈಸ್ ಮೂಂಗ್ ದಾಲ್ ಅಂಚನೆ ಬಾದಾಮ್ ಬೀಜ ಜೀರಿಗೆ ಓಮ ಅಂಚನೆ ಮಸೂರ್ ದಾಲ್ ಅಂಚನೆ ಕಪ್ಪುರ್ದು. ಸೊ ಈತೆನೆ ಯಾನ್ ಯೂಸ್ ಮನ್ಪೆ ಒಂದೆಂತ ಲಾಯ್ಕ್ ಮಂತದ್ ಫ್ರೈ ಮನ್ಪರೆ ಇಪ್ಪುಂಡು ಒಂದೆನ್ ದೆಕ್ಕದ್ ನುಂಗಾದ್ ಪೂರ ಆತಂಡ ಆಲ್ರೆಡಿ. ಸೊ ಫ್ರೈ ಮಂತದ್ ಪೊಡಿ ಮಂತ್ನ ಮಾತ್ರ ಬಾಕಿ. ಒಂದು ಆಜಿ ತಿಂಗಳದ್ದು ಮಿತ್ತ ಜೋಕ್ಲೆಗ್ ಸುರು ಮಲ್ದಿನ ಮೂಜಿ ವರ್ಷದ ಜೋಕ್ಲೆ ಮುಟ್ಟಲ್ಲ ಕೊರಲಿ ಬಟ್ ಮೂಜಿ ವರ್ಷ ಮುಟ್ಟ ತಿನ್ಪುಜೇರ್ ಜೋಕುಲು ಒಂಜಿ ರಡ್ಡ್ ರಡ್ಡರ ವರ್ಷ ಮುಟ್ಟ ತಿನ್ಪೆರ ಆತೆ. ಸೊ ನಮ್ಮ ಸಿರ್ಲಾಕ್ ಕೆಲವು ಜೋಕ್ಲೆಗ್ ಸಟ್ಟ ಆತಂಡ್. ಸೊ ಬೇಲೆ ಬೋಪಿನಕುಲ್ ಪೂರ ಕಾಂಡೆ ಒಂದೇನೆ ಮಲ್ತ್ ಕೊರೊಂದುಲ್ಲೇರ್. ಸೊ ಏರ್ ಮಾತ ಮಲ್ತ್ ಕೊರೊಂದುಲ್ಲಾರ ರಪ್ಪ ರಪ್ಪ ನಮ್ಮ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಮ್ಮ ಸಿರ್ಲಾಕ್ ಬೊಕ್ಕ ರಾಗಿ ಸರಿ ಅಂಚನೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಎಂಚ ಆಪುಂಡು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಒಂದು ಇನ್ನಿತ ನಮ್ಮ ಒಂಜಿ ಪ್ರೋಸೆಸ್ ಆವರೆಂಡು. ಸೊ ಒಂದು ರಡ್ಡ್ ಬಗೆ ಇನಿ ಮಲ್ಪರೆಂಡು. ಒಂಜಿ ಕಟ್ಟ ಬೇಸೊಪ್ಪು ಎಂಕ್ಲೆ ರೆಡಿ ಮಂತು ಕೊರಿಯರ್. ಸೊಂಟಿ ಎಣ್ಣೆ ಮನ್ಪರೆ ಅತ್ತೆ ಸುಂಟಿ ಎಣ್ಣೆ ಬರ ಮನ್ಪರೆ ವಾ ವಾ ಏ ನಟ್ಟು ಸುಲೇ ರಾಜರ್ ಬನ್ನಾಗ ಏತ ಸ್ವಾಗತ ಮನ್ಪು ಏತು ಸ್ವಾಗತ ನೀರ್ ಬನ್ನಾಗ ಏತು ಸ್ವಾಗತ ಮನ್ಮುಂತಲೆ ಅವು ಸ್ವಾಗತ ಒಂದು ಸ್ವಾಗತ ಊರೆಲ್ಲ ಸ್ವಾಗತ ಮನ್ಪು. ಮಾಮಿ ಕೇಂದೆ ತನ್ನ ಮಾರೆ ಅದೇ ಲಾಸ್ಟ್ ಟೈಮ್ ಯಾನ್ ಮುಲ್ತ ವಿಡಿಯೋಸ್ ಪೂರ ಮಲ್ತಿತ್ತೆ ಕುಕ್ಕುದ ಮರತ್ತ ಚುಕ್ಕುದ ಮರತ್ತ. ಸೊ ಈ ಸತಿ ಫಲ ಬೈದನ್ಗೆ ಆಯ್ತು ತುಕ ನೆಲ್ಲಿ ಒಂದು ನೆಲ್ಲಿಯಾ ನೆಲ್ಲಿದ ಮರ ಇಲ್ಲದೆ ದುರಿತನ ಬಾರಿ ಎಡ್ಡೆ ಪನ್ಪೆ ಒಂದು ನೆಲ್ಲಿ ಬೆಟ್ಟದ ನೆಲ್ಲಿ ಬೆಟ್ಟದ ನೆಲ್ಲಿಯಾ ಈರು ಬೆಟ್ಟದ ವಿದ್ಯಾ ಬೆಟ್ಟದ ವಿದ್ಯೆನ ಈರು. ಹಾ ಗುಜ್ಜಿ ಆತಂತುಲೆ ಗಾಯ್ಸ್. ಎಲ್ಲೆಲ್ಲಿ ಗುಜ್ಜಿದಾನೆ ಆತಿ ನಾವು ಈ ಹೊರನೆ ಮಲ್ಲ ಆತನ ಅರೆ ಎಲ್ಲೆಲ್ಲಿ ಗುಜ್ಜಿ ಆತನ ಏತು ಶೋಕ್ ಆತಂತುಲೆ. ಒಂಜಿ ಗುಜ್ಜೆ ಕೂರಿದ್ದೀನಿ ಒಂಜಿ ಗುಜ್ಜೆ ಕೂರಿದ್ದೀನಿ ಕಪ್ಪು ಆತನಲ್ಲಿ ಇನ್ನಿರಿ ಅವು ಮುಡಿದಿ ಮುಡಿಯವು ತುಲೆ ಗೈಸ್. ಕಪ್ಪುದ ಒಂಜಿ ಗುಜ್ಜೆ ಮೂಲು ಮಂಜದ ಗುಜ್ಜೆ ಮೂಲು ಒಂದು ಕಪ್ಪುದ ಗುಜ್ಜೆ. ಮತ್ತೆ ಮಗ ಬೇತೆ ಕುಕ್ಕು ಇಜ್ಜಾ ಕುಕ್ಕು ನಿಂಗ್ಲೆ ಕೊಂಚ ಹೆಲ್ಪ್ ಮಲ್ತೊಂದುಲ್ಲೇರು ಬೇಸೊಪ್ಪಯ್ಯಾರೆ ಅಂಚನೆ ಅಸೋಕೇರ್ನ ಬಡಿದಿ ಮೂಲ ದಾದನ ನಾಡೊಂದುಲ್ಲೇರು ದಾದ ನಾಡು ಸುಂಟೀರು ದಾದ ನಾಡುನು. ಸರಿ ಈ ರೆಂಚೊಲ್ಲ ರಂಚನೆ ಬರ್ಪು ಐದು ಸೋಕ್ ಮನ್ಪುರೇನೆ ಅನಾತಿ ಎಂಗ್ಲ ಸುಂದ್ರಿ ತುಲೆ ಅವಳು ಸುಂದ್ರಿ ಫುಲ್ ಸೀರೆ ಪೊರ್ಲಾತೀರು. ಅಮೃತ ಬಳ್ಳಿ ಉಂಡುಗೆ ಉಂಡುಗೆ ಅತ್ತ ಉಂಡು ಒಂದು ಬಳ್ಳಿ ಪೋತುನತೆ ಒಂದು ಪುರ ಜೋಕ್ಲೆಗ್ ಕಫಾಕ ತೆಮ್ಮಗ್ ಪುರ ಆಪುಂಡಿಗೆ ಸೂಂಟಿ ಪನ್ಪುಂಡು ಅಂಚ ಅಂದೇ ಸುಂದ್ರಿ ಸುಂದ್ರಿ ಆಪುಂಡ ಕಫಾಕ ಪುರ ಆಪುಂಡ ಅಮೃತ ಬಳ್ಳಿ ಆಪುಂಡದ ಬಚಾವ್ ಹಿಂಗ ಕಾರಣ ಇದ್ದ ಇರಂಡಿ ಇರ್ನ ಇದ್ದ ಇರ ನಿಂಚ ಬಳ್ಳಿ ಮತ್ತೆ ಒಂದೇನು ನಣ್ಣ ಆಪುಣ ಆಪುಣ ಹೋಯ್ತು ನಡು ಎಲ್ಲ ಮನಸ್ಸು ಮನಸ್ಸು ನೆರ್ದು ನೆರ್ದು ಕೂತೊಂದಿರ್ಲಿರ ಅದೇ ಇರ್ನ ಇರ್ನ ಟರ್ಕಿ ಟರ್ಕಿ ಟೊಪ್ಪಿ ಪೂರೆಲ್ಲ ಸೌಂಡ್ ಮಂತೊಂದುಂಡು. ಏನ್ ಮೈಕ್ ಲಗಂದಿಜಿ ಮಾರಿ ನೀರೆ ಇರ್ನೊಟ್ಟು ಒಂದು ಮನ್ಪರೆ ವಿಡಿಯೋ ಅನ್ಪರೆ. ವಾವ್ ಸೂಪರ್. ಎನ್ನ ಒಂಜಿ ಮರಕ್ ಬಿಡೋಡತಿ ಕಂಬೋಗ್ ಬಿಡೋಡತಿ ಫಸ್ಟ್ ಮಣ್ಣು ಹಿಡ್ದಿದ್ದು ಕಂಬ ಬಿಡು. ಹಾ ಚಟ್ಟಿ ಹಿಡ್ದಿದ್ದು ಮಣ್ಣು ಹಿಡ್ದಿಂದ ಆಪುಂಡತ ಗೈಸ್. ಆಂಡ್ ಸೂಂಟಿ ನಿಲ್ಲಾಡ್ದು ಪೂರ ಪತ್ತೊಂದು ಪಿದಾಡಿ ಆಯ್ತದೆ ಪೂರ ಕೆಲವು ಗಿಡ ಕಿಲೋ ಪೂರ ಕೊಂಡು ರಾಜರ್ಲ ಬೈದೇರು ಪಿದಾಡ್ ನಾನ. Thank you ಸುಂಟಿ ಈರ್ನ ಒಂಜಿ ಪೂರ ಕೊರಿಯಾರ ಎಂಕ್ ಒಂದು ಪೂರ ಎಡ್ಡೆಡ್ ಗಿಡಾಡು ಒಂದ್ ಆಶಿ ಸಾಲಿ ಬನ್ನಾಗ ಅಂತ ನೆಕ್ಸ್ಟ್ ಬರ್ಪೆ ಜೈ ತುಕ ಎಂಚ ಆಪುಂಡತೆ ಜೈ ಬಗ್ಗದ್ ಬಗ್ಗದ್ ಎತ್ತದ ಕೊಡ್ತೇರೆ ಎಂಕ್ ಅದೇ ಜೈ ಜೈ ಜೈ. ನನ್ನ ಹೆಲ್ಮೆಟ್ ಚಂದ್ರಲೋಕ ಮೇರಂತ ಚಂದ್ರಲೋಕ ದಾದ ಬರೀತೀನ ಇರ್ ಚಂದ್ರಲೋಕ ಗತ್ತೀರ ಐತೆ ಚಂದ್ರಲೋಕದ ಬರೀತಕ್ಕೆ ಹೋಪಿನ ಅಂದ ತಿಳ್ಕೇನೆ.